ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 24/11/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಮಧುಬನ ಮಧುರ ಜೋಕ್ಲೇನಿಕಲ ಸತ್ಯ ಪಾತೆರದ ಬಾನ ಏಪ ನಾಟುಂಡು ಪಂಡ ಏಪ ನಿಕಲ ಹೃದಯಡು ಸತ್ಯತೆ ಬೊಕ್ಕ ಸ್ವಚ್ಛತೆ ಉಪ್ಪುಂಡು ದೇ ಪಂಡ ನಿಕಲಿಗೆ ಸತ್ಯ ಬಾಬನ ಸಂಗತಿಕದು ನೈನಿಡ್ದವರ ಸತ್ಯವಂತಾಲೆ. ಪ್ರಶ್ನೆ: ನಿಕಲು ಮಾತೆಲ್ಲ ವಿದ್ಯಾರ್ಥಿ ಆದುಲ್ಲರು ಆಯ್ನಿಡ್ದವರ ನಿಕಲಿಗೆ ವಾ ಪಾತೆರದ ಬಗ್ಗೆ ಚಿಂತೆ ದೀಪುನಂಚಿನ ಅವಶ್ಯಕತೆ ಉಂಡು. ಉತ್ತರ: ಯ ಪಾಂಡಲ ಓವೇ ತಪ್ಪಾನಗ ಸತ್ಯಪನುಡು ಸತ್ಯನೇ ಪನ್ಪುನಿಡ್ದವರ ಉನ್ನತಿ ಆಪುಂಡು. ನಿಕಲನ ಸೇವೆಯನ್ನು ಬೇತಕ್ಲಿರ್ದು ದೇತೊಂಡ್ರೆ ಬಲ್ಲಿ ಒಂಜು ವೇಳೆ ಮುಲ್ಪ ಇಂಚಿನ ಆಂಡಲ ಸೇವೆ ದೇತೊಂಡೆರಡ ಅಲ್ಪ ಸೇವೆ ಮಲ್ಪೊಡಾಪುಂಡು. ವಿದ್ಯಾರ್ಥಿ ಆದ ನಿಕಲು ಎಡ್ಡೆ ಓದುದು ಬೇತಕ್ಲಿಗೆ ಓದನಗ ಬಾಬಗಲ ಖುಷಿ ಆಪುಂಡು. ಬಾಬಾ ಪ್ರೀತಿದ ಸಾಗರದ ಆದುಲ್ಲಿರು ಆರು ನಿಕಲಿಗೆ ಓದದು ಶ್ರೇಷ್ಠ ಪದವಿನ ಕೊರುಪುನನೆ ಯಾರನ್ನ ಪ್ರೀತಿಯಾದುಂಡು. ಗೀತೆ: ಏರು ಈ ಗೊಬ್ಬುನು ಮಲ್ತೇರು ಗೊಬ್ಬುನು ಮಲ್ತದು ಸ್ವಯಂನ ಮುಚ್ಚಿದ್ದಿ ಒಂಡೇರು. ಓಂ ಶಾಂತಿ. ಈ ಸಮಯಡು ಇಂಕುಲು ಗೀತಾ ಜಯಂತಿನ ಆಚರಣೆ ಮಲ್ತೊಂದುಲ್ಲ ಬಂದು ಸಮಾಚಾರಗಳು ಬರಂದುಪ್ಪುನು. ಇತ್ತೆ ಈ ಗೀತೆಗೆ ಜನ್ಮನು ಏರು ಕೊರಿಯರು ಇಂದು ಈ ಮುಖ್ಯವಾಯಿನಂಚಿನ ವಿಷಯವಾದುಂಡು. ಜಯಂತಿ ಬಂದು ಪನ್ನಗ ಅವಶ್ಯವಾದ ಜನ್ಮ ಆಂಡತ್ತೆ ಐನು ಏಪ ಶ್ರೀಮದ್ ಭಗವದ್ಗೀತಾ ಜಯಂತಿ ಪಂದು ಪನ್ನಡಾಪುಂಡು ಅಪಗ ಐಕ್ ಜನ್ಮ ಕೊರ್ಪುನಕುಲ್ಲ ಬೋಡಾಪುಂಡತ್ತೆ. ಮಾತೆಲ್ಲ ಶ್ರೀಕೃಷ್ಣ ಭಗವನು ವಶ ಪಂದು ಪನ್ಪೇರು ಸುರುಕು ಶ್ರೀಕೃಷ್ಣ ಬರ್ಪೆ ಅಪಗ ಗೀತೆ ಕೃಷ್ಣನ ಬೊಕ್ಕ ಓರಿದು ಬುಡ್ಪುನು. ಅಂಚಂದು ಇತ್ತ ಗೀತೆದ ರಚಯಿತಲ ಅವಶ್ಯ ಅದು ಉಪ್ಪೋಡು. ಒಂಜು ವೇಳೆ ಕೃಷ್ಣಗ ರಚಯಿತ ಬಂದು ಪಂಡೆರಡ ಸುರುಕು ಶ್ರೀಕೃಷ್ಣೆ ಐದು ಬೊಕ್ಕ ಗೀತೆ ಬರುಡಾಪುಂಡು. ಅಂಡ ಶ್ರೀಕೃಷ್ಣ ಎಲ್ಲಿಯ ಬಾಲೆ ಆದುಪ್ಪೆ ಆಯ್ನಿರ್ದವರ ಶ್ರೀಕೃಷ್ಣ ಎಲ್ಲಿಯ ಬಾಲೆ ಆದುಪ್ಪೆ ಆಯ್ನಿರ್ದವರ ಗೀತೆಯನ್ನು ಪಂಡ್ರೆ ಆಪುಚಿ. ಸುರುಕು ಗೀತೆಗೆ ಜನ್ಮ ಕೊರ್ಪುನಾರು ಏರು ಬಂದು ಸಿದ್ಧ ಮಲ್ಪೊಡು. ಇಂದು ಗುಹ್ಯ ಪಾತೆರಾದಂಡು ಕೃಷ್ಣ ಅಂತೂ ಅಪ್ಪನ ಗರ್ಭೊಡ್ದು ಜನ್ಮ ದೇತೊನೆ. ಆಯಂತೂ ಸತ್ಯಯುಗತ ರಾಜಕುಮಾರ ಆದುಪ್ಪೆ ಆಯ ಸ್ವಯಂ ಗೀತೆದ ಮೂಲಕ ರಾಜಯೋಗವನ್ನು ಕಲ್ತದ್ದು ರಾಜಕುಮಾರ ಪದವಿಯನ್ನು ಪಡೆತೆ. ಅಂಚಂದು ಗೀತೆಗೆ ಜನ್ಮ ಕೊಡ್ತಿನಾರು ಏರು ಪರಮಪಿತ ಪರಮಾತ್ಮ ಶಿವನು ಅತ್ತು ಶ್ರೀಕೃಷ್ಣನೋ ವಾಸ್ತವಡು ಶ್ರೀಕೃಷ್ಣಗ ತ್ರಿಲೋಕಿನಾಥ ತ್ರಿಕಾಲದರ್ಶಿ ಪಂದು ಪನ್ಪುಜೇರು. ತ್ರಿಲೋಕಿನಾಥ ತ್ರಿಕಾಲದರ್ಶಿ ಪಂದು ಒರಿಯಗು ಪನೊಡಾಪುನು. ತ್ರಿಲೋಕಿನಾಥ ಪಂಡ ಮೂಜಿ ಲೋಕಡು ರಾಜ್ಯ ಮಲ್ಪೇರು. ಮೂಲ ಸೂಕ್ಷ್ಮ ಸ್ಥೂಲ ಈ ಮೂಜಿ ಲೋಕಲೆಗು ತ್ರಿಲೋಕ ಪಂದು ಪನೊಡಾಪುನು. ಇಂದೇನು ತಿರುಪದು ಕೊರ್ಪುನಾರು ತ್ರಿಲೋಕಿನಾಥ ತ್ರಿಕಾಲದರ್ಶಿ ಪರಂಪಿತ ಪರಮಾತ್ಮ ಶಿವ ಆದುಲ್ಲೇರು. ಈ ಮಹಿಮೆ ಕೃಷ್ಣನ ಮಹಿಮೆ ಅತ್ತು ಶಿವನ ಮಹಿಮೆ ಅದುಂಡು. 14 ಕಲಾ ಸಂಪೂರ್ಣ ಸರ್ವಗುಣ ಸಂಪನ್ನ ಇದು ಕೃಷ್ಣನ ಮಹಿಮೆಯಾದುಂಡು. ಕೃಷ್ಣನ ಹೋಲಿಕೆಯನ್ನು ಪೂರ್ಣ ಚಂದ್ರಮಗೂ ಹೋಲಿಸವೇರು ಪರಮಾತ್ಮನ ಚಂದ್ರಮನೊಟ್ಟಿಗೆ ಹೋಲಿಸವಜೇರು. ದೇಪಂಡ ಆರ್ನ ಕರ್ತವ್ಯನೇ ಬೇತೆಯಾದುಂಡು. ಆರು ಗೀತೆಗೆ ಜನ್ಮ ಕೊರ್ಪುನಂಚಿನ ರಚಯಿತ ಆದುಲ್ಲೇರು. ಗೀತಾ ಜ್ಞಾನೋರ್ದು ಬೊಕ್ಕ ರಾಜಯೋಗರ್ದೇ ದೇವತೆಲು ರಚನೆ ಆಪಿರು. ಮನುಷ್ಯರನ್ನು ದೇವತೆಯಾದ ಮಲ್ಪನ ಸಲುವಾದ ಭಾವನೆ ಬತ್ತು ಜ್ಞಾನವನ್ನು ಕೊರಡಾಪುನು. ಇತ್ತಿ ತಿಳುವಳಿಕೆಯನ್ನು ಕೊರಡು ಪಂದಿತ್ತಂಡ ಮಸ್ತ್ ಬುದ್ಧಿವಂತ ಬ್ರಹ್ಮಕುಮಾರ ಕುಮಾರಿಯರು ಬೋಡಾಪುನು. ಮಾತೆಲ್ಲ ಒಂಜೇ ರೀತಿಯಾದ ತೆರಿಪದು ಕೊರುಪುಜೇರು. ತೆರಿಪವನಂಚಿನ ಜೋಕುಲ್ಲ ಸಹ ನಂಬರ್ ವಾರಾದುಲ್ಲೇರು. ಶ್ರೀಮದ್ ಭಗವದ್ಗೀತೆಗೆ ಜನ್ಮ ಕೊರ್ತಿನಂಚಿನಾರು ಏರು ಪಂಡು ವಿಷಯನು ದೀವೋಡು ದೇವ್ತ ವ್ಯತ್ಯಾಸವನ್ನು ತೆರಿಪೋಡು. ಭಗವಂತ ಅಂಡಲ ಒರಿ ಪರಂಪಿತ ಪರಮಾತ್ಮ ಶಿವ ಆದುಲ್ಲೇರು. ಆ ಜ್ಞಾನ ಸಾಗರದ್ದು ಜ್ಞಾನನು ಕೇಂದು ಕೃಷ್ಣನು ಈ ಪದವಿನ ಪಡೆ. ಸಹಜ ರಾಜಯೋಗರ್ದು ಈ ಪದವಿನ ಎಂಚ ಪಡೆ ಈ ತಿಳುವಳಿಕೆಯನ್ನು ಕೊರಡಾಪುನು. ಬಾಬಾ ಬ್ರಹ್ಮನ ಮೂಲಕ ಬ್ರಾಹ್ಮಣರನ್ನು ರಚನೆ ಮಲ್ಪೇರು. ಅಂಚನೆ ಸರ್ವ ವೇದಶಾಸ್ತ್ರದ ಸಾರನು ಪನ್ಪೇರು. ದೇಪಂಡ ಬ್ರಹ್ಮನ ಜೊತೆ ಬ್ರಹ್ಮಮುಖ ವಂಶಾವಲಿಲ ಉಪ್ಪೊಡಾಪುನು. ಬ್ರಹ್ಮಗ ಮಾತ್ರ ತ್ರಿಕಾಲದರ್ಶಿತನದ ಜ್ಞಾನ ತಿಕ್ಕುನು. ತ್ರಿಕಾಲ ಪಂಡ ಮೂಜಿ ಕಾಲದ ಜ್ಞಾನ ತಿಕ್ಕುನು. ಮೂಜಿ ಕಾಲ ಪಂಡು ಆದಿ ಮಧ್ಯ ಅಂತ್ಯನು ಸೇರ್ಸದು ಪನೊಡಾಪುನು. ಅಂಚನೆ ಮೂಲ ಸೂಕ್ಷ್ಮ ಸ್ಥೂಲವದನ ಪಂಡ ಮೂಜಿ ಲೋಕವಾದುಂಡು ಪನ್ಪನ ಅಕ್ಷರನು ನೆನಪುಡು ದೀವನುಡು. ಅಂಡ ಮಸ್ತ್ ಜೋಕುಲು ಇಂದೇನು ಮರೆತು ಹೋಪೇರು. ದೇಹ ಅಹಂಕಾರ ಪನ್ಪುನ ಮಾಯೆ ಮರಪುಂಡು. ಆಯ್ನೆರ್ದವರ ಗೀತೆದ ರಚಯಿತ ಪರಂಪಿತ ಪರಮಾತ್ಮ ಶಿವ ಆದುಲ್ಲೇರು ವಿನಃ ಕೃಷ್ಣ ಅತ್ತು. ಪರಂಪಿತ ಪರಮಾತ್ಮನೆ ತ್ರಿಕಾಲದರ್ಶಿ ಅಂಚನೆ ತ್ರಿಲೋಕಿನಾಥ ಆದುಲ್ಲೇರು. ಕೃಷ್ಣಡ ಅತ್ತನ ಲಕ್ಷ್ಮೀನಾರಾಯಣ ಈ ಜ್ಞಾನ ಒಪ್ಪುಜಿ. ಅಂಡ ಏರು ಈ ಜ್ಞಾನನು ಬಾಬರ್ದು ಪಡೆಯುನರೋ ಆಕುಲು ವಿಶ್ವದ ಮಾಲೀಕಾದು ಬಿಡ್ಪೇರು. ಏಪ ಸದ್ಗತಿ ತಿಕ್ಕುಂಡೋ ಅಪಗ ಈ ಜ್ಞಾನ ಬುದ್ಧಿಡು ಮರೆತು ಹೋಗುನು. ಮಾತೆನ್ನಲ ಸದ್ಗತಿದಾತ ಆರೋರಿಯೇ ಆದುಲ್ಲೇರು. ಆರು ಪುನರ್ಜನ್ಮನು ದೆತೊನುಜೇರು.
ಸತ್ಯಯುಗತ ಆದಿರ್ದು ಪುನರ್ಜನ್ಮ ಶುರು ಆಪುಂಡು. ಕಲಿಯುಗತ ಅಂತ್ಯ ಮುಟ್ಟಲ 84 ಜನ್ಮನು ದೆತೊನೇರು. ಮಾತೆರ್ಲ 84 ಜನ್ಮನು ದೆತೊನು ಜೇರು ಪನ್ಪನ ತಿಳುವಳಿಕೆನು ಕೊರಡಾಪುಂಡು. ಏರು ಈ ಗೀತೆಯನ್ನು ಬರೆಪೆರೋ ಆಕಲಿಗೆ ತ್ರಿಕಾಲದರ್ಶಿ ಪಂದು ಪನ್ಪುಜೇರು. ಶ್ರೀಕೃಷ್ಣ ಭಗವಾನ್ ವಾಚ ಪಂದು ಸುರುಕಿಯ ಬರೆಯೋಡಾಪುಂಡು. ಇದು ಸಂಪೂರ್ಣ ತಪ್ಪಾದು ಗುರ್ತುಂಡು. ಅವಶ್ಯವಾದ ತಪ್ಪು ಆವಡಾಪುಂಡು. ಏಪ ಮಾತಾ ಶಾಸ್ತ್ರಗಳು ತಪ್ಪಾದುಪ್ಪುಂಡು ಅಪಗ ಬಾಬಾ ಬತ್ತದು ಸರಿಯಾಯಿನೇನು ಪನೋಡಾಪುಂಡು. ಅಂಚನೆ ಬ್ರಹ್ಮನ ಮೂಲಕ ವೇದಶಾಸ್ತ್ರದ ಸತ್ಯಸಾರನು ಪನ್ಪೇರು. ಆಯ್ನಿರ್ದವರ ಆರೆಗೆ ಸತ್ ಪಂದು ಲೆಪ್ಪಡಾಪುಂಡು. ಇತ್ತೆ ನಿಖಲ ಸಂಬಂಧ ಸತ್ಯಬಾಬನೊಟ್ಟಿಗೆ ಉಂಡು. ಆರು ನಿಖಲೆನು ಸತ್ಯವಂತ ಅದು ಮಲ್ಪೇರು. ಪ್ರಜಾಪಿತ ಬ್ರಹ್ಮ ಅಂಚನೆ ಯಾರನ ಮುಖವಂಶಾಲಿ ಈ ಜಗದಂಬ ಸರಸ್ವತಿ ಅದುಲ್ಲಿರು. ಮಾತೆರ್ಲ ಪ್ರಜಾಪಿತ ಬ್ರಹ್ಮನ ಜೋಕ್ಲು ಪರಸ್ಪರ ಸಹೋದರ ಸಹೋದರಿಯಾದ ಒಲ್ಪಾಂಡಲ ಮಂದಿರೊಡು ಪೋದು ಭಾಷಣ ಮಲ್ಪೋಡು. ಮಂದಿರೊಳಗು ತಿರುಗರೆ ಮಸ್ತ್ ಜನ ಬರ್ಪೇರು. ಒರಿಯಗು ತಿರಿಪದು ಕೊರ್ರೆ ಪೊಂಡ ಸತ್ಸಂಗನೆ ಶುರುವಾದ ಬಿಡ್ಕೊಂಡು ಸ್ಮಶಾನೊಡ್ಲ ಪೋಡು. ಅಲ್ಪ ಮನುಷ್ಯರಿಗೆ ವೈರಾಗ್ಯ ಒಪ್ಪುಂಡು. ಅಂಡ ಎನ್ನ ಭಕ್ತರಿಗೆ ತೆರಿಪದು ಕೊರ್ಪು ನಿರ್ದವರ ತಕ್ಷಣ ತಿರುವು ನೀರು ಬಂದು ಬಾಬಾ ಪನ್ಪೇರು. ಆಯ್ನಿರ್ದವರ ಶಿವನ ಮಂದಿರ ಲಕ್ಷ್ಮೀನಾರಾಯಣನ ಮಂದಿರೊಡು ಪೋಡಾಪುಂಡು. ಲಕ್ಷ್ಮೀನಾರಾಯಣರ್ನ ಅಪ್ಪ ಅಮ್ಮ ಪಂದು ಪನ್ಪುಜೇರು. ಶಿವನು ಅಪ್ಪ ಪಂದು ಪನ್ಪೇರು. ಅಪ್ಪಗ ಅವಶ್ಯವಾದ ಅಪ್ಪೆಲ್ಲ ಉಪ್ಪೇರು. ಅಂಡ ಆರು ಗುಪ್ತವಾದುಲ್ಲೇರು. ರಚಯಿತನಾಯನ ಶಿವಬಾಬಾನ ಅಪ್ಪ ಅಮ್ಮ ಪಂಡದು ಎಂಚ ಪನ್ಪೇರು. ಈ ಗುಪ್ತ ಪಾತ್ರನು ಏರ್ಲ ತೆರಿವಂಡ ಆಪುಜಿ. ಲಕ್ಷ್ಮೀನಾರಾಯಣರಿಗೆ ಒಂಜೇಗ ಆನು ಬಾಳೆ ಉಪ್ಪುಂಡು. ಒರಿಲೆಕನೆ ಪ್ರಜಾಪಿತ ಬ್ರಹ್ಮ ಪನ್ಪುನ ಅಂಬೆರ್ನ ಪುದರಾದುಂಡು. ವಿಷ್ಣು ಅಂಚನೆ ಶಂಕರನು ಶ್ರೇಷ್ಠ ಸ್ಥಾನಡು ದೀತಿಜೇರು. ಶ್ರೇಷ್ಠ ಸ್ಥಾನದು ತ್ರಿಮೂರ್ತಿ ಬ್ರಹ್ಮನು ದೀಪೇರು. ಎಂಚ ರಚಯಿತೆ ಬಂದು ಶಿವ ಪರಮಾತ್ಮಗ ಪನ್ಪೆರೋ ಅವೇ ರೀತಿ ಬ್ರಹ್ಮಗಳ ರಚಯಿತೆ ಬಂದು ಪನೊಡಾಪುಂಡು. ಆರಂತ ಅವಿನಾಶಿಯಾದುಲ್ಲೇರು. ರಚಯಿತ ಬಂದು ಪಣ್ಣಗ ಎಂಚ ರಚನೆ ಮಲ್ಪೇರು ಬಂದು ಕೇನುವೆರು. ಆರಂತು ರಚಯಿತ ಆದುಲ್ಲೇರು. ಬಾಕಿಯಾರು ಬ್ರಹ್ಮನ ಮೂಲಕ ರಚನೆ ಮಲ್ಪೇರು. ಇತ್ಯಾರು ಬ್ರಹ್ಮನ ಮೂಲಕ ಸರ್ವ ಆತ್ಮಲಿಗೂ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ಕೊರ್ಪೇರು. ವೇದಶಾಸ್ತ್ರ ಇಂಚಿನ ಮಾತಲ ಭಕ್ತಿ ಮಾರ್ಗದ ಸಾಮಗ್ರಿಯಾದುಂಡು. ಅರ್ಧಕಲ್ಪ ಭಕ್ತಿ ಮಾರ್ಗ ನಡಪುಂಡು. ಇದು ಜ್ಞಾನಕಾಂಡವಾದುಂಟು. ಏಪ ಭಕ್ತಿ ಮಾರ್ಗ ಮುಗಿದು ಮಾತಲ ತಮೋಪ್ರಧಾನ ಪತಿತಾದು ಬಿಡ್ಕೊಂಡು ಅಪಗಯಾನ ಬಾಬಾ ಬರ್ಪೆ. ಸುರುಕು ಸತೋ ಪ್ರಧಾನರ್ದು ಸತೋ ರಜೋ ತಮೋಡು ಬರ್ಪೇರು. ಮಿತ್ರದು ಏರು ಪವಿತ್ರ ಆತ್ಮಲು ಬರ್ಪೇರು ಆಕುಲು ದುಕ್ಕೋನು ಭೋಗಿಸವನಂಚಿನ ಒವ್ವೆ ಕರ್ಮ ಮಲ್ಪುಜೇರು. ಕ್ರೈಸ್ತಗು ಸಿಲುಬೆಗು 2000 ಬಂದು ಪನ್ಪೇರು. ಆಂಡ ಈ ರೀತಿಯಾರೆ ಸಾಧ್ಯ ಇಜ್ಜಿ ಹೊಸ ಆತ್ಮಲು ಧರ್ಮಸ್ಥಾಪನಾರ್ಥವಾದ ಬರ್ಪೇರು. ಆಕುಲು ದುಕ್ಕೋನು ಭೋಗಿಸವಜೇರು. ದಯಪಂಡ ಆಕುಲು ಕರ್ಮಾತೀತ ಸ್ಥಿತಿ ಇತ್ತಿನ ಸಂದೇಶವಾಹಕರು ಧರ್ಮಸ್ಥಾಪನೆ ಮಲ್ಪೆರ ಬರ್ಪೇರು. ಅಂಚನೆ ಲಡ ಇಡ್ಲ ಏಪ ಒವ್ವೆ ಸಂದೇಶಿ ಬನ್ನಗ ಬೊಲ್ದುದ ಬಾವುಟೊಂದು ಇದು ಬರ್ಪೇರು. ಆಯ್ನಿರ್ದವರ ಲಡಾಯಿ ಮಲ್ಪನಕುಲು ಮಕ್ಕಳು ಒವ್ವೋ ಸಂದೇಶನು ದೆತೊಂದು ಬೈದೇರು ಬಂದು ತೆರೆಯುಣೇರು. ಅಪಗಕಲಿಗೆ ಒವ್ವೆ ತೊಂದರೆನು ಮಲ್ಪುಜೇರು. ಆಯ್ನಿರ್ದವರ ಏರು ಮಾತ ಸಂದೇಶವಾಹಕರಪ್ಪರು ಧರ್ಮಸ್ಥಾಪನೆಗಾದು ಬರ್ಪೇರೋ ಅಕ್ಲೇನು ಒವ್ವೆ ಸುಲಭಗೆ ಏರ್ಸಾರು ಸಾಧ್ಯ ಇಜ್ಜಿ. ಆತ್ಮನೇ ದುಃಖನು ಭೋಗಿಸವನು ಅಂಡ ಆತ್ಮ ನಿರ್ಲೇಪ ಹತ್ತು ಬಂದು ಬರೆಯೋಡು. ಆತ್ಮನು ನಿರ್ಲೇಪ ಬಂದು ಪನ್ಪುನ ತಪ್ಪಾದುಂಡು. ಇನ್ನೇನು ಪಂತಿನಾರು ಏರು. ಶಿವ ಭಗವನ್ ವಾಚ ಈ ಪಾತ್ರ ನಿಕಲು ಬರೆದು ದೀವನೋಡು. ಇನ್ನೇನು ಬರೆಯರೆ ವಿಶಾಲ ಬುದ್ಧಿ ಪೋಡಾಪುಂಡು. ಒಂಜಿ ವೇಳೆ ಪ್ರದರ್ಶನಿಡು ಕ್ರಿಶ್ಚಿಯನ್ ಧರ್ಮದಾಕುಲು ಬಂದಾಗ ಆಕಲಿಗೂ ನಿಕಲು ಕ್ರೈಸ್ತನ ಆತ್ಮನು ಸಿಲುಬಗೆ ಏರ್ಸಜಿ ಬಂದು ತೆರಿಪದು ಕೊರಳಿ. ಬಾಕಿ ಎರಡ ಕ್ರೈಸ್ತನ ಆತ್ಮ ಪ್ರವೇಶ ಮಲ್ಪುಂಡು. ಆ ಆತ್ಮಗೂ ದುಃಖವಾದುಪ್ಪುಂಡು. 6 ಇಂಚಿನ ಪಾತ್ರನು ಕೇಂದ್ರ ಆಶ್ಚರ್ಯ ಮಲ್ಪೇರು. ಪರಂಪಿತ ಪರಮಾತ್ಮನ ಆದೇಶದ ಅನುಸಾರವಾದ ಆ ಪವಿತ್ರ ಆತ್ಮನೇ ಬತ್ತದು ಧರ್ಮಸ್ಥಾಪನೆ ಮಲ್ಪೇರು. ಇಂದು ಸಹ ನಾಟಕವಾದುಂಡು. ನಾಟಕಂಲ ಸಹ ಕೆಲವರು ತೆರೆಯುನೇರು. ಆಂಡ ಐತ ಆದಿ ಮಧ್ಯ ಅಂತ್ಯನು ತೆರೆಯೊಂದಿಜೇರು. ಇಂಚಿಂಚಿನ ಪಾತ್ರನು ಕೇಂದ್ರ ಅಕುಲ್ಲ ಸಹ ಒಂತೆ ಮಟ್ಟಿಗೆ ತೆರೆಯೋನೆಗಾದು ಪ್ರಯತ್ನ ಮಲ್ಪೇರು. ಕೃಷ್ಣಗಳ ಏರ್ಲ ಸಹ ನಿಂದನೆ ಮಲ್ಪುಜೇರು. ನಿಜವಾದಲ ನಿಂದನೆ ತಿಕ್ಕೊಂದುಂಡು ಏರೆಗು ಶಿವಬಾಬಾ ಗತ್ತು. ಅಂಡ ಈ ಸಾಕಾರಗ ಶಿಕ್ಷಕರಂತೂ ಪವಿತ್ರ ಆತ್ಮ ಬಾಬಾ ಆದುಲ್ಲೇರು. ಬೇರ ಅಪವಿತ್ರವಾದುಲ್ಲೇರು. ಬೆರ್ಲ ಸಹ ಪವಿತ್ರ ಆದುಲ್ಲೇರು. ಏರು ತೆರೆಯೊಂದೇರೋ ಆಕುಲು ಗಡಿಬಿಡಿ ಆಪುಜೇರು. ಇಜ್ಜಿ ಪಂಡಿತ್ತಂಡ ಬೆರೆಗು ಕಲ್ಪದೇರು ಬಂದು ತೆರಿವೇರು. ಅಪಗ ಈ ಪಾತರ ಏರೆಗಳ ಅರ್ಥ ಆದುಪ್ಪುಜಿ ಬಾಣಲ ನಾಟುಜಿ ಮಸ್ತ್ ಸತ್ಯತೆ ಸ್ವಚ್ಛತೆ ಬೋಡಾಪುಂಡು. ಏರು ಸ್ವಯಂ ವಿಕಾರಿಯಾದುಪ್ಪೆರೋ ಆಕುಲ ಬೇತಕ್ಲಿಗೆ ಕಾಮ ಮಹಾಶತ್ರು ಪನ್ಪುನ ಪಾತೆರ ಪಂಡ ಸಾಧ್ಯ ಇಜ್ಜಿ.
ಅಕುಲು ಪಂಡಿತಲಕ ರಾಮ ರಾಮ ಪಂದು ಪನ್ಪೇರು ಪನೊಂದು ಸಾಗರನು ಪಾರು ಮಲ್ಪೇರು. ಅವು ಮುಲ್ಪದ ಪಾತೆರಾದುಂಡು. ಏನನ್ನು ನೆನಪು ಮಲ್ಪನಿಡ್ದವರ ಈ ವಿಷಯ ಸಾಗರದ್ದು ನಿಕ್ಕುಲು ಪಾರಾಪರು ಪಂದು ಶಿವಬಾಬ ತಿರುಪೇರು. ವಾ ಸಾಗರ ಅಂಡ ಅವು ಪಂಡಿತಗೂ ಗೊತ್ತಿಚ್ಚಿ. ಅವು ವಿಶ್ಯಾಲಯದ್ದು ಪಾರಾದು ಶಿವಾಲಯಗೂ ಪೋಪುನಾದುಂಡು. ಐಕಾದು ಮಸ್ತ್ ಎಡ್ಡೆ ಶ್ರೀಮತಲಕ ನಡಪೋಡು. ಬಾಬಾ ಈರು ಪ್ರೀತಿ ಆಂಡಲ ಮಲ್ಪಲೆ ಅತ್ತಂಡ ದೂರ ಆಂಡಲ ಮಲ್ಪಲೆ ಪಂದು ಪನ್ಪೆರತ್ತೆ. ಮೂಲಂತೂ ಕೇವಲ ತಿಳುವಳಿಕೆಯನ್ನು ಕೊರಡಾಪುಂಡು. ಆಂಡಲ ಕೆಲವರು ಸೈತಿಲೆ ಕಾದು ಉಡ್ಪೇರು. ಜೋಕ್ಲಂತ ಬರೆದು ಓದೋಡು. ಬಾಬಾ ಪ್ರೀತಿದ ಸಾಗರ ಆದುಲ್ಲೇರು ಪಂಡ ಓದದು ಶ್ರೇಷ್ಠ ಪದವಿನ ಕೊರ್ಪೇರು. ಇಂದು ಯಾರನ್ನ ಪ್ರೀತಿಯಾದುಂಡು ಏಪ ಬಾಬಾ ಓದವಿರೋ ಅಪಗ ಓದುದು ಬೇತಕ್ಲಿಗ್ಲ ಓದವಡು. ಬಾಬಾಗಳ ಖುಷಿ ಮಲ್ಪೋಡು. ಬಾಬನ ಸೇವೆಡ್ ತತ್ಪರವಡು. ಬಾಬನ ಸೇವೆಡ್ಲ ಸಹ ಇಂದು ಯಾದುಂಡು ಅಂಚನೆ ನಿಕುಲ ತನು ಮನ ಧನುರ್ದು ಸಹ ಭಾರತದ ಸತ್ಯ ಸೇವೆನು ಮಲ್ಪಲೆ. ನಿಕುಲು ಘಂಟಾಘೋಷವಾದ ತೆರಿಪದು ಕೊರಡು. ಮಾತೆರಲು ನಂಬರ್ ವಾರ ಆದುಲ್ಲೇರು. ರಾಜಧಾನಿಲ್ಲ ನಂಬರ್ ವಾರ ಉಪ್ಪೇರು. ಶಿಕ್ಷಕಲ ಸಹ ಮೆಕ್ಕಲು ದೈವಿ ರಾಜಧಾನಿದು ಎಂಚಿನ ಸ್ಥಾನವನ್ನು ಪಡೆಪೇರು ಬಂದು ತೆರೆಯುವರು. ಸೇವೆಡು ಸುರುಕು ಏರು ಮುಖ್ಯವಾದುಲ್ಲೇರು ಎಂದು ಅಕುಲು ಮಲ್ಪುನ ಸೇವೆಡ್ದು ತೆರೆಯುವನುಲಿ. ಸ್ವಯಂ ಸಹ ಮಮ್ಮ ಬಾಬಲಕ ಸೇವೆ ಮಲ್ಪಂದಿಪ್ಪುನಗ ದಾಸದಾಸಿಯಾದ ಪುಡಪು ಪಂದು ತೆರೆಯುವರು. ದುಂಬು ಸಮಯ ಕಳೆಯಲೆಕನೆ ಮಾತೆರೆಗಳ ಮಾತಲ ಗೊತ್ತಾಪುಂಡು. ಎಂಗ್ಲು ಶ್ರೀಮತ ತಲಕ ನಡತಿಜಿ ಪನ್ಪುನಲ್ಲ ಸ್ಪಷ್ಟವಾದುಂಡು. ಈ ಸಮಯಡು ತಮ್ಮ ದಾಸಿಯಾದು ಮಲ್ತೊಂಡೆರಡ ಸ್ವತಃ ನಿಕುಲೆ ದಾಸಿಯಾದು ಪೋಡಾಪುಂಡು. ಮುಲ್ಪ ಮಹಾರಾಣಿ ಆದುಪ್ಪುನವು ದೇಹಾಭಿಮಾನವಾದುಂಟು. ಬಾಬಾ ಇಂಚಿನ ತಪ್ಪಾಂಡು ಪಂದು ಸತ್ಯಪನೋಡು. ಇತ್ತೆ ನಲ್ಲ ಏರು ಪೂರ್ಣವಾದಿಜ್ಜೇರು. ಏಪ ಪರೀಕ್ಷೆಡು ಉತ್ತೀರ್ಣ ಆದು ಪುಜೆರೋ ಆಕುಲು ನಾಚಿಕೆ ಮಲ್ಪೇರು. ರಾತ್ರಿಡು ಬಾಬಾಗ ಈ ವಿಚಾರ ಬತ್ತದುಂಡು. ಮನುಷ್ಯರು 21 ಜನ್ಮ ಪಂದು ಪನ್ಪೇರು. ಗಾಯನಲ ಮಲ್ಪೇರು. ಇತ್ತೆ ಈ ಈಶ್ವರಿಯ ಜನ್ಮ ಒಂಜಿ ಬೇತೆಯಾದುಂಡು. ಎನ್ಮ ಜನ್ಮ ಸತ್ಯಯುಗೊಟ್ಟು 12 ಜನ್ಮ ತ್ರೇತಯುಗೊಟ್ಟು 21 ಜನ್ಮ ದ್ವಾಪರ ಯುಗೊಟ್ಟು 42 ಜನ್ಮ ಕಲಿಯುಗೊಟ್ಟು. ಇದು ನಿಕುಲ್ನ ಈಶ್ವರಿಯ ಜನ್ಮ ಮಾತೆರದಲ ಶ್ರೇಷ್ಠ ಜನ್ಮ ಆದುಂಡು. ಇಂದು ದತ್ತು ಜನ್ಮಲಾದುಂಡು. ನಿಕುಲು ಬ್ರಾಹ್ಮಣರಿಗೆ ಮಾತ್ರ ಇಂದು ಸೌಭಾಗ್ಯಶಾಲಿ ಜನ್ಮ ಆದುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಬೋದು ತಿರುಗದು ದಿಕ್ಕಿನಂಚಿನ ಜೋಕ್ಲೆಗು ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗು ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಪ್ರೀತಿದ ಸಾಗರ ಬಾಬನ ಪ್ರೀತಿಗೆ ಮರುಪಾವತಿ ಮಲ್ಪೊಡಾಪುಂಡು. ಎಡ್ಡೆ ಓದುದು ಬೊಕ್ಕ ಬೇತಕ್ಲೆಗೆ ಓದವಡು ಶ್ರೀಮತ ತಲಕ ನಡಪೊಡಾಪುಂಡು. ರಡ್ ಸತ್ಯತೆ ಸ್ವಚ್ಛತೆರದು ಸುರುಕು ಸ್ವಯಂಡು ಧಾರಣೆ ಮಲ್ತದು 5 ಬೊಕ್ಕ ಬೇತಕ್ಲೆಗೆ ಧಾರಣೆ ಮಲ್ಪೊಡು. ಒರಿ ಬಾಬನ ಸಂಗೊಡುಪೊಡು. ವರದಾನ ನಿಮಿತ್ತ ಆತ್ಮದ ಸೂಚನೆದ ಮಹತ್ವಕ್ಕೆ ತೆರಿದು ಪಾಪೊರ್ದು ಮುಕ್ತಾಪುನಂಚಿನ ಬುದ್ಧಿಶಾಲಿ ಭವ. ಏರು ಬುದ್ಧಿವಂತ ಜೋಕ್ಲುಳ್ಳೇರು ಅಕುಲು ಏಪಲ ಈ ರೀತಿ ಯೋಚನೆ ಮಲ್ಪುಜೇರು. ಈ ನಿಮಿತ್ತ ಆತ್ಮಲು ಎಂಚಿನ ಸೂಚನೆ ಕೊರೊಂದುಲ್ಲೇರು. ಬಹುಶಃ ಏರ್ನನೋ ಹೇಳಿಕೆರ್ದು ಪನೊಂದುಪ್ಪೇರು. ನಿಮಿತ್ತಾಪುನಂಚಿನ ಆತ್ಮದ ಪ್ರತಿ ಏಪಲ ಸಹ ಇಂಚಿನ ವ್ಯರ್ಥ ಸಂಕಲ್ಪನು ಮಲ್ಪೆರಬಲ್ಲಿ. ತೆರಿಲೆ ಏರಾಂಡಲ ಇಂಚಿನ ನಿರ್ಣಯತೆ ತೊನೇರು. ಅವು ನಿಕ್ಲೆಗ್ ಸರಿ ಪಂದು ತೋಜುಜಿ. ಆಂಡ ನಿಕುಲೈಕ್ ಜವಾಬ್ದಾರ್ ರತ್ತು. ನಿಕುಲ್ನ ಪಾಪ ಆಪುಜಿ ದಯಪಂಡ ಏರು ಬೆರೆನು ಮೊಕ್ಲೆನ್ ನಿಮಿತ್ತ ಮಲ್ತೇರು. ಆ ಬಾಬಾ ಪಾಪನು ಸಹ ಬದಲಾವಣೆ ಮಲ್ತು ಉಡ್ಪೇರು. ಇದು ಗುಪ್ತ ರಹಸ್ಯ ಗುಪ್ತ ಮಿಷನರಿ ಆದುಂಡು. ಸ್ಲೋಗನ್ ಪ್ರಾಮಾಣಿಕರು ಅಕುಲೆ ಆದುಲ್ಲೇರು. ಏರು ಪ್ರಭು ಪಸಂದ್ ಬೊಕ್ಕ ವಿಶ್ವ ಪಸಂದ್ ಆದುಲ್ಲೇರು. ಆರಾಮ್ ಪಸಂದ್ ಅತ್ತು. ಮಾತೇಶ್ವರಿಜಿನ ಮಧುರ ಮಹಾವಾಕ್ಯ ಮನುಷ್ಯರು ನಾವು 84 ಜನ್ಮ 84 ಲಕ್ಷ ಯೋನಿ ಅತ್ತು. ಇತ್ತೆಂಕುಲು ಎಂಚಿನ ಪನ್ಪ ಪ್ರಭು ಎಂಕುಲು ಜೋಕ್ಲಿ ನೀ ದಡರ್ದು ಲೆತ್ತೊಂದು ಪೋಲೆ. ಆ ದಡ ಪನ್ಪನ ಅರ್ಥ ಎಂಚಿನ ಅಕುಲು ತೆರಿವೇರು. ಆ ದಡದ ಅರ್ಥ ಈ ಜನನ ಮರಣದ ಚಕ್ರೋಡು ಬರಂದೆ ಎಪ್ಪುನವು ಪಂಡ ಮುಕ್ತ ಅದು ಉಡುಪುನವು. ಇಂದು ಆಂಡು ಮನುಷ್ಯರು ಪನ್ಪುನವು ಆಂಡ ಅಕುಲು ಪನ್ಪೇರು ಜೋಕ್ಲೆ ಸತ್ಯವಾದ ಒಲ್ಪ ಸುಖ ಶಾಂತಿ ಉಂಡು ದುಃಖ ಅಶಾಂತಿ ಇರ್ದು ದೂರ ಉಪ್ಪುಲೆ. ಐಕ್ ಬೇತೆ ಪ್ರಪಂಚ ಪಂದು ಪನ್ಪುಜೀರು. ಏಪ ಮನುಷ್ಯರು ಸುಖನು ಇಷ್ಟ ಮಲ್ಪೇರು ಪಂಡ ಅಕುಲ ಸಹ ಈ ಜೀವನಡು ಪೋಡು. ಇತ್ತೆ ಅಕುಲಂತೂ ಸತ್ಯಯುಗಿ ವೈಕುಂಠ ದೇವತೆಗಳ ಪ್ರಪಂಚವಾದುಂಡು. ಒಲ್ಪ ಸದಾ ಸುಖಿ ಜೀವನ ಇತ್ತಂಡು ಆ ದೇವತೆಲೆಗ್ ಅಮರ ಪಂದು ಪನೊಂದಿತ್ತೇರು. ಇತ್ತೆ ಅಮರತೆಗ್ ಸಹ ಎಂಚಿನಳ ಅರ್ಥ ಇಜ್ಜಿ. ಇತ್ತೆಂತೂ ಅತ್ತು ದೇವತೆಗಳ ಆಯಸ್ಸು ಈತ್ ದೀರ್ಘವಾದಿತ್ತನು. ಅಕುಲು ಏಪಲ ಸೈಪುಜೇರು ಪಂದತ್ತು. ಇತ್ತೆ ಅಕಲೆಗೆ ಇಂಚ ಪನ್ಪುನವು ತಪ್ಪಾದುಪ್ಪುಂಡು ದಯಪಂಡ ಅಂಚ ಉಪ್ಪುಜೇರು. ಅಕಲ್ನ
ಆಯಸ್ಸು ಸತ್ಯ ತ್ರೇತ ಮುಟ್ಟಲ ನಡಪುಜಿ ಆಂಡ ದೇವಿ ದೇವತೆನ ಜನ್ಮ ಸತ್ಯಯುಗ ತ್ರೇತೋಡು ಮಸ್ತ್ ಉಪ್ಪುಂಡು 25 ಜನ್ಮ ಅಂತಕಲು ಎಡ್ಡ ರಾಜ್ಯ ಮಲ್ಪೇರು 5 ಒಕ್ಕ 53 ಜನ್ಮ ದ್ವಾಪರದ್ದು ಕಲಿಯುಗದ ಅಂತ್ಯ ಮುಟ್ಟಲ ಒಟ್ಟು ಅಕಲ್ನ ಜನ್ಮ ಏರುನ ಕಲೆಯೋ 25 ಆಂಡು ಬೊಕ್ಕ ಜಪ್ಪುನ ಕಲೆ 53 ಆಂಡು ಒಟ್ಟು ಮನುಷ್ಯ 84 ಜನ್ಮ ಪಡೆಪೇರು ಬಾಕಿ ಎಂಚಿನ ಮನುಷ್ಯ ತೀರುವೆರು ಮನುಷ್ಯ 84 ಲಕ್ಷ ಯೋನಿಡು ಭೋಗಿಸವೇರು ಇದು ಪನ್ಪುನವು ತಪ್ಪಾದುಂಡು ಒಂಜಿ ವೇಳೆ ಮನುಷ್ಯ ತಮ್ಮ ಯೋನಿಡೆ ಸುಖ ದುಃಖ ರಡ್ಡುಲ ಪಾತ್ರನು ಭೋಗಿಸವೇರು ಪಂದಿತ್ತಂಡ 5 ಬೊಕ್ಕ ಪಶು ಯೋನಿಡು ಭೋಗಿಸವನ ಅವಶ್ಯಕತೆ ಎಂಚಿನುಂಡು ಈತ ಮನುಷ್ಯರಿಗೆ ಜ್ಞಾನನೇ ಇಜ್ಜಿ ಮನುಷ್ಯರಂತೆ 84 ಜನ್ಮ ಪಡೆಪೇರು ಓರಿಲಗನೆ ಒಟ್ಟು ಸೃಷ್ಟಿದ ಮಿತ್ತು ಪಶು ಪಕ್ಷಿ ಪ್ರಾಣಿ ಇಂಚಿನ ಒಟ್ಟು 84 ಲಕ್ಷ ಯೋನಿ ಅವಶ್ಯವಾದುಂಡು ಮಸ್ತ್ ಬಗೆತ ಜೀವಜಂತುಲುಂಡು ಐಟ್ಲ ಮನುಷ್ಯ ಯೋನಿಡೆ ತನ್ನ ಪಾಪ ಪುಣ್ಯ ಭೋಗಿಸವಂದುಲ್ಲೆ ಬೊಕ್ಕ ಪಶು ಪ್ರಾಣಿಲು ತಮ್ಮ ತಮ್ಮ ಯೋನಿಡು ಭೋಗಿಸವಡಾಪುಂಡು ಐದವರ ದುಃಖ ಸುಖದ ಅನುಭೂತಿಯಾಪುಂಡು ಅಂಚನೆ ಪ್ರಾಣಿಲ ಸಹ ತಮ್ಮ ಯೋನಿಡು ಸುಖ ದುಃಖನು ಭೋಗಿಸವಡಾಪುಂಡು ಅಂಡ ಐಟ್ ಈ ಬುದ್ಧಿ ಇಜ್ಜಿ ಇಂಚ ಭೋಗಿಸವನು ವಾ ಕರ್ಮರ್ದಾದುಂಡು ಅಕುಲು ಭೋಗಿಸವನಲ್ಲ ಸಹ ಮನುಷ್ಯ ಅನುಭವ ಮಲ್ಪೆ ದೇಪಂಡ ಮನುಷ್ಯ ಬುದ್ಧಿ ಉಳ್ತಿನಯಾದುಲ್ಲೆ ಬಾಕಿ ಇಂಚತ್ತು ಮನುಷ್ಯ 84 ಲಕ್ಷ ಯೋನಿಡು ಭೋಗಿಸವೇ ಬಂದು ಜಡ ವೃಕ್ಷಲ ಸಹ ಯೋನಿ ಪಡೆಪುಂಡು ಇಂದು ಅಂತೂ ಸಹಜ ಬೊಕ್ಕ ವಿವೇಕದ ಪಾತೆರಾದುಂಡು ಜಡ ಗಿಡಕುಲು ಎಂಚಿನ ಕರ್ಮ ಮಲ್ತದುಂಡು ಒಯ್ದು ಐತ ಲೆಕ್ಕಾಚಾರ ಹಾಪುಂಡು ಎಂಚ ತುಲೇನ್ ಗುರುನಾನಕ್ ಸಾಹೇಬ್ ಇಂಚಿನ ಮಹಾವಾಕ್ಯ ಉಚ್ಚಾರಣೆ ಮಲ್ತದಿರು ಅಂತ್ಯ ಕಾಲೋಡು ಏರು ಪುತ್ರನು ಸ್ಮರಣೆ ಇಂಚಿನ ಚಿಂತೆಡು ಏರು ಸೈಪಿರು ಅಕುಲು ಪಂಜಿದ ಯೋನಿಡು ವಲವಲಾದು ಜಪ್ಪೇರು ಅಂಡ ಈ ಹೇಳಿಕೆ ಅರ್ಥ ಇಂದುಯಾದುಂಡು ಮನುಷ್ಯರನ ಕಾರ್ಯ ಸಹ ಈ ರೀತಿಯಾದುಪ್ಪುಂಡು ಎಂಚ ಪ್ರಾಣಿದ ಕಾರ್ಯ ಉಪ್ಪುಂಡು ಅಂಚೆನೆ ಬಾಕಿ ಇಂಚತ್ತು ಮನುಷ್ಯರು ಎಂಚಿನ ಪ್ರಾಣಿಲಾಪಿರು ಇಂಚ ಇಂದು ಅಂತೂ ಮನುಷ್ಯರಿಗೂ ಪೋಡಿಗೆ ಬರ್ರೆಗೋಸ್ಕರ ಶಿಕ್ಷಣ ಕೊಡ್ಪೇರು ಆಯ್ನೆರ್ದವರ ನಿಕುಲು ಈ ಸಂಗಮ ಸಮಯಡು ತಮ್ಮ ಜೀವನವನ್ನು ಬದಲಾವಣೆ ಮಲ್ತದು ಪಾಪ ಮೊರೆದು ಪುಣ್ಯಾತ್ಮ ಅವಡಾಪುಂಡು ಎಡ್ಡೆ ವಿಷಯ. ಓಂ ಶಾಂತಿ.